ಚೇಂಜ್ ಗೈಸ್. ನಮಿನಿ ದೂರ ಪೋಪುಣ ಪಂಡ ಒಂಜಿ ಟ್ರಿಪ್ ಪೋಪುಣ ಗೈಸ್. ಓಡೆ ಪಂಡ ಚಿಕ್ಕಮಗಳೂರು ದೇವರ ದೇವರ ಮನೆ ಪ್ಲೇಸ್ ಪೋಪುಣ ಗೈಸ್. ಸುಮಾರು ಜನ ಉಳ್ಳೇರೆ, ನಮ್ಮ ಫ್ರೆಂಡ್ಸ್ ನಾಗ ಉಳ್ಳೇರೆ, ಅಕ್ಲೆ ಮಾತ ಪರಿಚಯ ಅನ್ಪು ಗೈಸ್. ಬಲೆ ಐಕ್ ದುಂಬು ನಮ್ಮ ಇನಿ ದೂರ ಪೋಪುಣ ಪಂಡ ದೇವರ ಮನೆ ಪೋಪುಣ ಗೈಸ್. ನಮ್ಮ ಪೋಣ ಪಾತ್ರ ಒಂದು ಪೋಯ್ ಗೈಸ್. ಐಕ್ ದುಂಬು ಎನ್ನ ಫ್ರೆಂಡ್ಸ್ ನಾಗ ಮಾತ ಪರಿಚಯ ಬಂತು ಬರ್ಕ ಗೈಸ್. I ನಮ್ಮ ಚಾಯ್ ಬಾರದು ಊರ ಅಣ್ಣ ಚಾಯ್ ಆಯ್ತು ಮಂಡ ಇಡ್ಲಿ ಇತ್ತಿನ ಗೈಸ್. ಅಡ್ಡಿಪೊಲಿ ಒಂಜಿ ಇಡ್ಲಿ ಚಟ್ನಿ ಊರ ಇತ್ತಿನ ಪರ ಚಾಯ್ ಊರ ಪರದಾಂಡು ನಾನು ಪಿತ್ತೊಂಡು ಗೈಸ್. ಬೊಲ್ಪುಗು ದಾಯ್ತಿರು ಪೋಪುಣ ಪಂಡ ಕುಟ್ಟಪ್ಪನ್ ಓಮಿನಿ, ಅವಳ ಫ್ರೆಂಡ್ ನ ಓಮಿನಿ, ಚರಣ್ ವರ್ಮನ ಫ್ರೆಂಡ್ ನ ಓಮಿನಿ ಗೈಸ್. ಅಕ್ಲೆನ ಪೂರ ಪರಿಚಯ ಆಗ್ಬೇಕು ಗೈಸ್. ಬನ್ನಿ. ಹಲೋ ಗೈಸ್, ಎಡ್ಡ ಅಡಿಪೊಲಿನ ಬರ್ಸಂದು ಗೊತ್ತುಂಟು. ನಮ್ಮ ದಾಯ್ತಿರು ಪೋಪುಣ ಪಂಡ ಓಮಿಂಡು ಪೋಪುಣ, ಓಮಿನಿ ಉಂಡು. ಕತ್ತಲ ತೋಜಿ ಗೈಸ್. ತುಲೆ ಚೂರು ಸ್ಟಿಕ್ಕರ್ ಊರ ಅಂಟದೆ ಅವಂತ ಪೋತುಂಡು ಗೈಸ್. ತುಲೆ ಇಂದು ಓಮಿನಿ, ಇಂದು ಓಮಿನಿ ಪಂಡ ಚರಣ್ ಪನ್ಪುಣ ಆಯ್ನ ಓಮಿನಿ ಗೈಸ್. ನಮ್ಮ ಫಸ್ಟ್ ಬೋದು ನಮ್ಮ ಫ್ರೆಂಡ್ಸ್ ನಾಗ ಪೂರ ಪರಿಚಯ ಅಂತಾರಕ. ಈ ಫಸ್ಟ್ ತೋಡು ಗೈಸ್, ಪೂರ ರೆಡಿ ಆವೊಂದುಲ್ಲ. ಆಯ್ ಈರೆ ಪರಿಚಯ ಅನ್ಬಲ ಇರ್ನ ಪುದರ್? ಪ್ರವೀಣ್. ಪ್ರವೀಣ್ ಅಂಡ್ ಇಲ್ಲ. ಕಾಟೂಕೆ. ಒಂಜಿ ಎನರ್ಜಿ ಬರಡಿಗೆ. ಪಿಲಿಂಗಲ್. ಆ ಬಿಲಿಂಗ್. ಆ ಬೇರೆ ಪುದರ್? ಚರಣ್. ನಮ್ಮ ಬೇರೆ ಓಮಿಂದಾರು, ನಮ್ಮ ಡ್ರೈವರ್ ಬೇರೆ ಬೇರೆ ಬಿಡು ಒಂದು ಹೋಡು 127 ಕಿಲೋಮೀಟರ್ ಬೇರೆ ಬಿಡು ಒಂದು ಬೋಡು. ನಾನು ಅವಳ ಬಾಕಿ ಅಂಡ ರಡ್ಡು ಪೋಲಿ ಅಡಿಯರುಂಡು ಗೈ. ಅದ ಅಡಿಯರುಂಡ ಐದಕ್ಕೆ ನಮ್ಮ ಪಮ್ಮಿ ಪುದರ್? ಹಾಯ್ ಗೈಸ್, ಪ್ರಮೋದ್. ಪ್ರಮೋದ್. ಗ್ಲಾಸ್ ಎನ್ನ ಗ್ಲಾಸ್ ಆಯ್ತು ತೊಂದನೆ ಎಡ್ಡುಂಡ ಗ್ಲಾಸ್. ಎನ್ನ ತಂಬಿಯನ ಗ್ಲಾಸ್ ನಾನು ಬಂಡದ ಅನ್ಪೋಡು ಪೆಟ್ಟ ಅನ್ಪೋಡು. ಮೀನು ಮುದರು ಪಮ್ಮಿ ಅಂಡ ತಂಬಿ ಓಣಿ ನಗರದೆ. ಹಲೋ ಗೈಸ್, ಆ ಪೌನು ಬಿ ಚಾಯ್ ರುಪೆ ಎಂಕ್ಲ ಇಂತ ಸ್ಪೆಷಲ್ ಅಂಡ ಇಡ್ಲಿ ಚಾಯ ಬೊಲ್ಪುಗೆ ಬಂತು ತೋರ್ತೀರ. ಅಮ್ಮ ಅಮ್ಮ ಒಂಜಿ ಭಯಂಕರ thanks ಅದ. ಮೇನು ಹೋದರೆ ಈ ಪರಿಚಯ ಪವನ್ ಅದ ಇಲ್ಲಿ ನಡುವೆ ಒಟ್ಟಿಗೆ ನಮ್ಮ ಹೋಗೋದು ಎಂಜಾಯ್ ಮಾಡ್ಬೇಡ. ನಮ್ಮ ಫುಲ್ಲು ಏನೇ ಎದುರು ಫುಲ್ ನಾನು ಗುದಾಶ್ ಸಾನತ್ತುಂಡು. ಹಲೋ ಗೈಸ್, ಹೋದಾ? ಫಿಕ್ಸ್. ಸೀಟ್ ಹೋಯ್ತಾ? ಅಪ್ಪ ಟಾಟಾ, ಅಮ್ಮ ಚೂರು ಲೇಟ್ ಅವ. ಹಾ ಹಾ ಇಡ್ಲಿ ಇಲ್ಲ. ಬೇಡ ಬೇಡ, ಟಾಟಾ. ವರ್ಣ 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 ಅಂಚ. ಹಲೋ ಗೈಸ್, ಪೆರ್ಲ ಮುಟ್ಟ ಮುಟ್ಟ ಇತ್ತು ನಮ್ಮ ಪೆರ್ಲ ಕರಿದು. ಪೆರ್ಲ ಒಂಜಿ ವಿಡಿಯೋ ತೂಪ ಜನ ಸರಿ ಅತ್ತು. ನಮ್ಮ ನಮ್ಮ ಏರಿಯಾ ಅತ್ತ ಪೆರ್ಲ. ಪೆರ್ಲ ಮುಟ್ಟ ಮುಟ್ಟ ಇತ್ತೆ ಗೈಸ್. ಇರ್ಲು ದಾಲ ತೋಜಿ, ರೋಡ್ ಮಾತ್ರ ಹೋಜುನ, ರಿಫ್ಲೆಕ್ಟರ್ ಮಾತ್ರ ಹೋಜುನ ಗೈಸ್. ಚರಣ ಭಯಂಕರ ಏನೋ ಒಂಜಿ ಅಡ್ಡಿ ಬೊಲ್ಲ ಡ್ರೈವರ್ ಆತೆ. ಡ್ರೈವರ್ ಡ್ರೈವರೇ. ಹಲೋ ಗೈಸ್, ಪೆರ್ಲ ಮುಟ್ಟ ಮುಟ್ಟ ಎತ್ತುಂಡು. ಪೆರ್ಲ ಸಿಟಿ ಎತ್ತುಂಡು. ಆಂಜಿ ಅಡಿಪೊಲಿನ ಸಿಟಿ ಗೈಸ್. ಚಕ್ ಚೆಕ್ ಪೋಸ್ಟ್ ಕರಿನು, ಚೆಕ್ ಪೋಸ್ಟ್ ಗೈಸ್. ನಾನ ಸನತ್ತಿನ ಗೋಳಿ ದರಕಡ್ದು ಬರ್ತಾ ಒಂದು ಬರ್ಪ ಒಂಜಿ ರಾಪಟ್ಟಿಗೆ ಗೈಸ್. ಕೋಪಣೆ ಪೆರ್ಲ ಎತ್ತುಂಡು ಗೈಸ್. ಏರ್ಲ ಒಂಜಿ ಪೊಡಿ ನಿರ್ಮಾಣ ಕಾರ್ ಮಾತ್ರ ಉಲ್ಲ ನಾವು. ಅದ ಅದೇ ಪ್ರವೀಣ. ಹಲೋ ಗಾಯ್ಸ್, ಪೆರ್ಲ ಗೆಚ್ಚ ಗಾಯ್ಸ್. ಪೆರ್ಲ ಒಂದು ಪೆರ್ಲ ಗೈಸ್. ಪೆರ್ಲ ಡೇರ್ಲ ಹೆಜ್ಜ ಒಂಜಿ ಉಂಡು. ಹೂ ಒಳವ ಹೂ ಒಳವ. ಹಲೋ ಗೈಸ್, ಪೆರ್ಲ ಪೆರ್ಲ ಒಂಜಿ ಬಸ್ ಉಂಡು. ಒಂದು ಪೆರ್ಲ ಗೈಸ್, ಒಂದು ಪೆರ್ಲ ಸಿಟಿ ಗಾಯ್ಸ್. ಇಲ್ಲ ಏರು ಒಂಜಿ ಪೋಟಿ ನೇರ ಮಣಿಜಿ ಪೆರ್ಲ. ಪೆರ್ಲ ಸಿಟಿ ಕರೆಂಡ್ ಮುಳು ಮಂಜು ಸಾಧಾರಣ ಮಲ್ಲ ಸಿಟಿ ಗೈಸ್. ಇದು ತುಯರ ಚೂರು ಬೊಲ್ಪ ಉಂಡು ಅಡ್ಡಿ ಒಲಿ ತುಯರ. ಹಾ ಇತ್ತ ಡ್ರೈವರ್ ಡ್ರೈವರ್ ಒಂದು ಡ್ರೈವರ್ ನ ಸ್ವಭಾವ. ಹಲೋ ಗಾಯ್ಸ್, ಗೋಲ್ ತರ್ಕೆ ಸಣ್ಣ ತಲು ಉಂಟು. ಸಣ್ಣ ತುಲ್ಲ ಅವಳು ರೆಡಿ ಆದಿಲ್ಲನಾ? ಹಲೋ ಗಾಯ್ಸ್, ಸನತ್ನೆಲ್ಲ ಸನತ್ ರೆಡಿ ಆದುಂಡು. ಸನತ. ಹಲೋ ಗಾಯ್ಸ್, ಏ ಸನತ್ ಆಯ್ ಅನ್ಬು. ಸನತ್ ಆಯ್. ಹಲೋ ಗಾಯ್ಸ್, ಬೊಲ್ಪಾಂಡ್ ಮೆತ್ತೆ ಗಂಟೆ ಐನೇ ಆಜಿ ಗಂಟೆ ಒಂದು ಬರ್ತದೆ ಗೈಸ್. ಬೊಲ್ಪಾಂಡ್ ಇದು ನಮ್ಮ ಪುತ್ತೂರಿಗೆ ಕಬಕ ಎತ್ತಿ ಗೈಸ್. ನಮ್ಮ ಪುತ್ತೂರ್ಗು ಜೂರುಲ್ಲ ಗೈಸ್. ಒಂಜಿ ಐದು 5 ಕಿಲೋಮೀಟರ್ ಉಂಡು ಪುತ್ತೂರ್ಗು. ಹಲೋ, ಇದು ಬೊಲ್ಪಟ್ಟೆ ಅಡ್ಡಿ ಬೋಲ ಬೊಲ್ಪಾಂಡ್. ನಾನು ನಾನು ಅಡ್ಡಿ ಬೋಲ ಎಂಜಾಯ್ ಒಂದು ಒಬ್ಬನೇ ಗೈಸ್. ನಮ್ಮ ಸುಮಾರು ಏನ ಸನತ್ ಸುಮಾರು ಜನ ಉಳ್ಳೆ ಗೈಸ್.